ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಎಂಚೊಲ್ಲರ್ ಮತ ಇನಿ ಯಾನು ಒಂಜಿನಿಕ್ಲೆಗ್ ಸಿಂಪಲ್ ರೆಸಿಪಿ ತೊಚ್ಪೊಂದುಲ್ಲೆ ಕಡಲೆಬೇಳೆದ ಪಾಯಸ. ಒಂದು ಯಾನು ಶಾರ್ಟ್ ಕಟ್ ಎಂಚ ಮಲ್ಪುನೊಂದು ನಿಕ್ಲೆಗ್ ಪನ್ಪೆ ಮಸ್ತ್ ಸುಲಾಬಡು ಬೇಗ ಆಪುನೊಂದು ಮೂಲು ಯಾನು ಕುಕ್ಕರ್ ದೀತೆ. ಕುಕ್ಕರ್ಗೆ ಯಾನೊಂಜಿ ಕಪ್ಪು ದಾತ್ ಕಡಲೆಬೇಳೆ ಪಾಡೊಂದುಲ್ಲೆ. ಒಂದು ಕಡಲೆಬೇಳೆನು ಯಾನು ಅರ್ಧ ಗಂಟೆ ನೀರಡು ನೆನೆತು ದೀತೆ. ನಿಕುಲ್ ಬೋರ್ನ ಇಂಚೆಲ ಪಾಡೊಲಿ ನೆನೆಪ ಅಂದಲ ಅಂಡ ವಿಸಿಲ್ ಅಂತ ಹೆಚ್ಚ ಮಲ್ಪೊಡ ಆಪುನು ಮೂಲು ಯಾನು ಅರ್ಧ ಗಂಟೆ ನೆನೆತು ದೀತೆ. ಅದಕ್ಕಿತ್ತೆ ಒಂಜರೆ ಕಪ್ಪು ದಾತು ನೀರು ಪಾಡುಡು. ನೀರು ಪಾಡ್ದಿತ್ತೆ ಕುಕ್ಕರ್ ಬಂದ್ ಮಲ್ತದು ನಮ್ಮ ಒಂದೇನು ಬೇಯ್ಪಗ ಇತ್ತೆ ನೆಟ್ಟು ಯಾನು ಖಾಲಿ ರಡ್ಡು ವಿಸಿಲ್ ಬರ್ಪದೆ. ದಯಪಂಡ ಅವು ಬೊದುಲರ ಪಾಡ್ದಿತ್ತೆ ಅಂಚಾದು ಡೈರೆಕ್ಟ್ ನಿಕುಲ್ ಪಾಡ್ನಂಡ ಮೂಜಿ ವಿಸಿಲ್ ಯಾವುದು ಒಂದಿತ್ತೆ ಚಪ್ಪವರ ಬುಡ್ಕ ಮೂಲು ಯಾನು ತಾರಾಯಿ ತಂದೆ. ಒಂಜಿ ಕಪ್ಪು ತಾರಾಯಿ, ಒಂಜಿ ಕಪ್ಪು ಕಡಲೆಬೇಳೆಗೆ ಒಂಜಿ ಕಪ್ಪು ತಾರಾಯಿ ಯಾವುದು ಇತ್ತೆ ಒಂದೇನು ಮಿಕ್ಸಿಗೆ ಪಾಡ್ಗ ಪೂರ. ನೆಕ್ಕಿತ್ತೆ ಯಾನೊಂಜಿ ಮೂಜಿ ಏಲಕ್ಕಿ ಪಾಡೊಂದುಲ್ಲೆ. ಇತ್ತೆ ಒಂದೇನು ಲಾಯ್ಕಡು ನಮ್ಮ ಪೇಸ್ಟ್ ಮಲ್ಪುಗ ಹೆಡ್ಡೆ ಸ್ಮೂತ್ ಆವಡು ಪೇಸ್ಟ್ ಒಂದು ಸೈಡ್ ದಿಕ್ಕ. ಇತ್ತೆ ಮೂಲು ಒಂಜಿ ಮಲ್ಲ ತೋಪು ದತ್ತೊಂದೆ ನೆಕ್ಕು ಒಂಜಿ ಚಮಚದಾತು ಗೀ ಪಾಡಿಯಾನು. ನೆಟ್ಟಿತ್ತೆ ನಮ್ಮ ಡ್ರೈ ಫ್ರೂಟ್ಸನ್ನು ಫ್ರೈ ಮಲ್ಪುಗ. ಡ್ರೈ ಫ್ರೂಟ್ಸ್ ನಿಕ್ಲೆಗೆ ಇಷ್ಟ ಉಂಡವು ಪಾಡೊಲಿ ಮೂಲು ಯಾನು ಬೀಜ ಗೇರು ಬೀಜ ಬೊಕ್ಕ ದ್ರಾಕ್ಷಿ ದತ್ತೊಂದೆ ಒಣ ದ್ರಾಕ್ಷಿ ಒಂದೊಂಜಿ 2 ನಿಮಿಷ ಫ್ರೈ ಮಲ್ದತ್ತು ನೋಡು. ಇತ್ತೆ ಅಲ್ಲೇ ಫ್ರೈ ಆಂಡ್ ಒಂಜಿ ಗೋಲ್ಡನ್ ಬ್ರೌನ್ ಕಲರ್ ಬರೋಡು. ಇತ್ತೆ ಒಂದೊಂದು ದೆಪ್ಪುಗ ನಮ್ಮ ಇತ್ತೆ ಒಂದೇ ಬನಲೆಗ್ ನಮ್ಮ ಬೆಲ್ಲ ಪಾಡ್ಗ ಒಂಜಿ ಕಪ್ಪು ದಾತಿ ಅನ್ಮೂಲು ಬೆಲ್ಲ ಪಾಡೊಂದುಲ್ಲೆ. ಅದಕ್ಕೊಂತೆ ನೀರು ಪಾಡ್ಗ ಏತು ಬೆಲ್ಲದ ತೊಂದನ ಆತೇ ನೀರು ಪಾಡೋಡು ಒಂಜಿ ಕಪ್ಪು ದಾತು ನೀರು. ಒಂದಿತ್ತೆ ಬೆಲ್ಲವನ್ನು ನಮ್ಮ ಮೆಲ್ಟ್ ಮಲ್ಪೊಡು ತುಲೆ ಬೆಲ್ಲ ಮೆಲ್ಟ್ ಆಂಡು. ಇತ್ತನೆಕ್ಕೆ ಯಾನು ಅರ್ಧ ಕಪ್ಪು ಸಾಬಕ್ಕಿ ಪಾಡೊಂದುಲ್ಲೆ. ಒಂದು ಸಾಬಕ್ಕಿಲ್ಲ ಯಾನು ಅರ್ಧ ಗಂಟೆ ತುಂಬು ನೆನೆತು ದೀತೆ. ಡೈರೆಕ್ಟ್ಲ ಪಾಡೋಲಿ ನಿಕುಲು ನೆನೆತದಿಂದ ಬೇಗ ಬೇಯ್ಪುಂಡು. ಇತ್ತು ಒಂದೇನು 5 ನಿಮಿಷ ನಮ್ಮ ಬೇಯ್ಪೋಡು ಸಾಬಕ್ಕಿ ನೆನೆತು ದೀತ ಅಂಚದು ಬೇಗ ಬೇಯ್ಪುಂಡು. 5 ನಿಮಿಷ ಬೇಯ್ಪಗ ಒಂದು ಗಟ್ಟಿ ಆಪುಂಡದಾಗ ತುಲೆ 5 ನಿಮಿಷ ಆಂಡು ಇಂಚ ಗಟ್ಟಿ ಆಪುಂಡು. ನೆಕ್ಕಿತ್ತೆ ನಮ್ಮ ಒಂದು ತಾರಾಯ್ದ ಪೇಸ್ಟ್ ಮಲ್ದನೇನು ಪಾಡ್ಗ. ಕೆಲವರು ಪೇರ್ದೆತ್ತಲ ಪಾಡುವೆರು ಯಾನ್ ಮೂಲು ಡೈರೆಕ್ಟ್ ಪೂರ ಪಾಡ್ದೆ. ಒಂದೇನು ಸಣ್ಣ ಕಡೆಯಿಂದ ಪೇರ್ದೆಪ್ಪನಾಗತ್ತೆ ಇಂಚೆಲ್ಲ ಪಾಡೋಲಿ ಲಾಯ್ಕ್ ಹಾಪುಂಡು ಅದೆಲ್ಲ ಕೂರು ತಿಕ್ಕೂಜಿ ತಾರಾಯ್ದ. ಇತ್ತನೆಕ್ ನಮ್ಮ ಒಂದು ಬೇಯ್ಪದಿತ್ತನ ಕಡಲೆಬೇಳೆನ ಪಾಡ್ಗ ಒಂದೇನಿತ್ತೆ ಒಂದು 5 ನಿಮಿಷ ಬೇಯ್ಪಗ ತುಲೆ ಬೇಯೊಂದುಂಡು. ಇತ್ತೆ 5 ನಿಮಿಷ ಆಂಡು ನೆಕ್ ನಮ್ಮ ಒಂಚೂರು ಉಪ್ಪು ಪಾಡ್ಗ ಒಂಜಿ ಚಿಟಿಕೆದಾತು ಉಪ್ಪು ಪಾಟೋಡು ಹೆಚ್ಚ ಪಾಡ್ರೆ ಬಲ್ಲಿ ಬೊಕ್ಕ ಡ್ರೈ ಫ್ರೂಟ್ಸ್ ಫ್ರೈ ಮಲ್ದನೆಲ್ಲ ಯಾನಿತ್ತೆ ಪಾಡಿಯ. ಇತ್ತೆ ಜಸ್ಟ್ ಒಂದೇನೊಂಜಿ ಬಾಯ್ಲ್ ಬನ್ನ ಮುಟ್ಟ ಕೊದಿ ಬನ್ನ ಮುಟ್ಟ ಇಂಚ ಗ್ಯಾಸಡ್ ದೀಕ. ಪಾಯಸ ಹೆಚ್ಚ ದಪ್ಪ ದಿವರೆ ಬಲ್ಲಿ ಸುರುಟಿ ದಯಪಂಡವು ಚಪ್ಪೆ ಅನಗ ಬೊಕ್ಕ ಗಟ್ಟಿ ಆಪುಡು ಅಂಚಾದು ಮೀಡಿಯಮ್ ದೀವುಡು ಅಲ್ಲ ಇತ್ತು ಒಂದು ಕೊದ್ದಿ ಒಂದುಂಡು ತುಲೆ ಪಾಯಸ ರೆಡಿ ಆಂಡು ಮಲ್ತು ತುಲೆ ಫ್ರೆಂಡ್ಸ್. ಮಸ್ತ್ ಸುಲಭ ಒಂದು ದಲ ಬಂಗ ಇಜ್ಜಿ ಹೆಚ್ಚ ಕಿರಿಕಿರಿ ಇಜ್ಜಿ ತಿಂಡ್ರೆಲ್ಲ ಮಸ್ತ್ ಟೇಸ್ಟಿ ಆಪುಂಡು. ಅವು ಕಡಲೆಬೇಳೆ ತಿಂಡ್ರೆ ಮಧ್ಯೆ ಮಧ್ಯೆ ತಿಕ್ಕನಾಗ ಬಾಯಿಗೆ ಮಸ್ತ್ ಶೋಕ್ ಆಪುಂಡು. ಮಲ್ತು ತುಲೆ ಎನ್ನ ಚಾನಲ್ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.